ಫ್ರೆಂಡ್ಸ್ ಏನಿತ್ತೆ ಕೊರಕ ಜನ ಕೋಲಾಗು ಪಿದಾಡಿಯೆ ಪಂಡ ಚೂಡಿಯೆ ಪಾಡಿಯನ್ ಪಿದಾಡ್ನಾಗ ಜೋರು ಬರ್ಸ ಬರೋನುಂಡು ಅಂಡ ಪೋಂದೆಲ್ಲ ಗೊತ್ತಜ್ಜಿ ಅಜ್ಜಿಯರ್ ನಂಜಿ ಕೋಲ ಬೊಕ ಎನ್ನ ಫ್ರೆಂಡ್ನ ಇಲ್ಲಡ ಅವನುಂಡು ಅಂಚ ಪೋಡಾಪುಂಡು ಅಂಚ ಇಂಕ್ಲು ಏನ್ ಎನ್ನ ಹಸ್ಬೆಂಡ್ ಜೋಕು ಪೂರ ಪಿದಾಡ್ದ ಜೋರು ಬರ್ಸ ಬರೋನುಂಡು ಅವು ಅಂತೆ ಬುಡಾಡಂದು ಕಾತ್ಕೊಳ್ದ ಏನು ಈ ಚೂಡಿದಾರ ಪಾಡ್ದೆ ಸಾರಿ ತೊಡು ಒಂದೆಟ್ಟೆ ಮನಸ್ಸಿತ್ತು ಅಂಡ ಈ ಬರ್ಸಗು ಬುರ್ಚಿಂದ ಅವನೊಂದು ರಾತ್ರಿ ಜೋಕ್ಲಿನ ಪ್ರೊಳ್ಳೆ ತುಂಬ್ಕೊನಲ್ಲ ಅಂಚ ಓಕೆ ತುಕ ನನ್ನ ಆಡೆ ಪೋಯಕ್ಕ ಅಜ್ಜರ್ನ ವೀಡಿಯೋ ಆ ಪುರ್ಲು ಒಂಜಿನಿಗಳಿಗೆ ತಶ್ಪಾಗ ಅಂದುಲ್ಲೆ ಓಕೆ ಅವನ ಇಂಚೆ ಜೋರು ಬರ್ಸತ್ತನ ಅಲ್ಪ ಉಂತರ್ಲ ಅಂತೆ ಬಂಗನೆ ಪಂಡ ಮಸ್ತ್ ಜನ ಇಪ್ಪೇರು ಎಕಡೆ ಮಧ್ಯಾಹ್ನ ಲಂಚನೆ ಮಸ್ತ್ ಜನ ಇತ್ತೇರು ಅಂಚ ಇತ್ತೆಲ್ಲ ಜನ ಮಸ್ತ್ ಇಪ್ಪೇರು ತೂಕ ಟ್ರೈ ಮಾಡ್ಪೆ ಆಯ್ನಾತು ಏನು ವೀಡಿಯೋ ಅನ್ಪರೆ ಓಕೆ ನಾನು ಏನು ಹೊರ ಅಲ್ಪ ಪೋದು ತೂಕ ಹೆಂಚಪ್ರ ಉಂಡು ಓಕೆನಾ ಓಕೆ ಫ್ರೆಂಡ್ಸ್ ಏನನ ಪೋದು ಅರ್ಪೆ ಅಲ್ಪ ಪೋದು ವೀಡಿಯೋ ಮನ್ಪೆ ಓಕೆನಾ ನಿಕ್ಲೆಗಿಲ್ಲ ಒಂಜಿ ಎನ್ನೊಟ್ಟಿಗೆ ಯಾನ ತೂಪಿಲೆ ನಿಕ್ಲೆಗಿಲ್ಲ ಒಂಜಿ ಕೊರಕ ಜನ ಕೋಲನು ತೊಷ್ಪಾವೆ ನಿಕುಲ್ಲ ಎನ್ನೊಟ್ಟಿಗೆ ತೂಲೆ ಓಕೆನಾ ಬಾಯ್ ಎಂಕುಲು ಇತ್ತೆ ಕೋಲದಡಿ ಎತ್ತಿಯ ಅಂಚೆನೆ ಏನು ವೀಡಿಯೋ ಮಂತೊಂದುಲ್ಲೆ ಒಂತೊಂತೆ ಮಂತದೆ ಮಸ್ತ್ ಮಲ್ತದೆ ಜಿ ಪಂಡ ಅಲ್ಪ ಅಲ್ಪ ಒಂತೊಂತೆ ಕಟ್ಟು ಕಟ್ಟು ಮಂತದ ವೀಡಿಯೋ ಮಲ್ತದೆ ಅಜ್ಜೇರು ಒಂಜಿ ನಲಿಪುನ ಪೊರ್ಲು ತೋರನೆ ಒಂಜಿ ಕಣ್ಣು ದಿಂಜುನ ಒಂಜಿ ಕ್ಷಣ ಅಂದು ದಾದ ಪಂಡೊಂದೇ ಗೊತ್ತಾಪಜಿ ಅಜ್ಜೇರನ ಒಂಜಿ ವಿಷಯ ಪನ್ನಗನೆ ಕಣ್ಣು ನೀರು ಬರ್ಪುನ ಅಂಚಿನ ಒಂಜಿ ಎತ್ತು ಪೊರ್ಲತ ತೋರೆ ನಿಕ್ಲೆಲ್ಲ ಈ ವಿಡಿಯೋ ಇಷ್ಟ ಆವು ತೋಲೆ ಅಂಚೆನೆ ಎನ್ನ ಮಗಕ್ಕೆ ದಾದ ಮತ ಪಂತೇರಂದು ನಿಕಲು ಈ ವಿಡಿಯೋ ತೆರಿಯೊಲ್ನೆ ಕೇನೊಲ್ನೆ ಓಕೆ ಫ್ರೆಂಡ್ಸ್ ಮುಲ್ಪ ಎನ್ನ ಫ್ರೆಂಡ್ನ ಇಲ್ಲೋ ಕೇಳ್ದಾನಿ ರಾತ್ರಿ ಕೊರಗಜ್ಜನ ಕೋಲ ಇತ್ತಂಡು ಅಂಚನೆ ಆಕಲು ಪೂತ ಪಾಲೆ ಪುರ ಪಾಡೊಂದುಲ್ಲೇರಿ ಇಲ್ಲದಕ್ಕಲು ಎನ್ನ ಫ್ರೆಂಡ್ ಮಗಳು ಮಗೆ ಪುರ ಕೊರಗಜ್ಜಾಗ ಬೊಕ್ಕದಾದ ಪಂಡ ಒಂಜಿ ಕಮೆಂಟ್ಗಳ ಬತಿ ಇತ್ತಂಡು ಇರ್ನ ಮಗನ ದಾದಿಗೆ ಅಜ್ಜರ್ನ ಗಿಟ್ಟ ಕೊನೆಯರು ದಾದೆ ಆಪುಂಡು ಮಗಕ್ಕೆ ದಾಯ್ತ ಮಂತೊಂದುಲ್ಲೇರು ಅಲ್ಪ ಅಜ್ಜೇರು ಪಂಡದ ಬಾಲೆಗೆ ಖಂಡಿತ ಏನು ಈ ವಿಡಿಯೋಡ ಪನ್ಪೆನಿಗ್ಲೆಗೆ ದೇ ಪಂಡ ಎನ್ನ ಮಗೆ ಪಾತಿರ್ನ ಮಸ್ತ್ ಲೇಟ್ ಪಂಡ 2 ವರ್ಷ ಅಲ್ಲ 2 ಮೂಜಿ ತಿಂಗಳು ಆಂಡ್ ಆಯ್ಗ ಅಂಚ ಇಂಕ ಐನಾತ್ ಬೇಗ ಆಯೆ ಪಾತಿರಡೊಂದೊಂಜಿ ಆಸೆ ಕೆಲವರು ಪನ್ಪೇರು 4 ವರ್ಷ 5 ವರ್ಷ ಪುರ ಆಪುಂಡು ಕೆಲವರು ಪಾತಿರ್ನಾಗ ಆಂಡಲ ಇಂಕ ಬೇಗ ಪಾತಿರಡೊಂದು ಆಸೆ ಐಕ್ಕೋಸ್ಕರ ಅಜ್ಜನಿಗೆ ಇಟ್ಟಕೊಳೋದು ಅಜ್ಜನ ಆಶೀರ್ವಾದ ಮುಲ್ಪ ದೆತ್ತನೊಂದುಲ್ಲೆ ಅಜ್ಜ ದಾಯ್ತ ಮತ ಪಂತೇರು ಪಂಡದ ನೀಕ್ಲೆ ಕೇನೊಲ್ಲೆ ಓಕೆ ಅರೆ ಮಾಡಲ್ಲ ಸರಸ್ವತಿ ಕೊಡು ರಾಜ್ಯಗಳು ಬಂದಿತ್ತು ನಾವು ಸರಿತ್ತು ನಮ್ಮದು ಸರಿತ್ತು ಇಂದು ಕೋಲಪುರ ಮುಗಿಂಡು ಕೊರಗಜ್ಜನ ಕೋಲ ಅಂಚ ಎಂಕ್ಲು ಪೂರ ಒಣಸದು ಇಲ್ಲಡೆ ಪೋಂದುಲ್ಲ ಐತೆ ಪ್ರಸಾದ ತಿಕ್ಕೊಂಡು ಎನ್ನ ಮಗಕ್ಕೆ ಎನ್ಮದಿನ ಪಾಡೊಡುಗೆ ಅಂಚ ಪಾತಿರು ಎನ್ನು ಹಂಡೆ ರಜ್ಜರು ಆ ನಂಬಿಕೆ ಏನು ಪತ್ತೊಂದು ಒಂದುಲ್ಲೆ ಅಂತ ಓಕೆ ನಾನು
ಒಂಜ ಎಲ್ಲೆ ಈಚಿನ ಈ ವಿಡಿಯೋನು ಏನು ಇಡೆಗೆ ಎಂಡ್ ಮಾಡ್ಬೇಕು. ಓಕೆ, ಗುಡ್ ನೈಟ್. ಮತ್ತೆ